ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಯಾನು ಇನ್ನು ಸ್ಪೆಷಲ್ ದಾಲಿಜ್ಜಿ ತುಂಬೋರ ಮಲ್ತದೇನು ಗೋಳಿ ಪಜೆ ಮಲ್ಪುಗ ಪಜೆ ಬಂಡ ಜೆಪ್ಪುನ ಪಜೆ ಅತ್ತು ಗೋಳಿ ಪಜೆ ಗೊತ್ತುಂಡ ತಿನಿಗ್ಲಿಕ್ಕೆ. ಓಕೆ ಬಲ್ಲೆ ಸ್ಟಾರ್ಟ್ ಮಲ್ಪುಗ. ಚಟ್ನಿ ಮಲ್ಪುಗ ಹೋಯ್ ದ್ಯಾಗಂದು ಬೊಕ್ಕ ಪನ್ಪೆ ಚಟ್ನಿ. ನುಪ್ಪು ಗಾರಿ ಬಾಡ್ಗ ಯಾನಿನಿ ಗೋಳಿ ಬಜೆ ಮಲ್ಪರೆ ಬಿದ್ದಾಡ್ದೆ ಇಟ್ಟು ಆಲ್ರೆಡಿ ಕಲ್ತಿದ್ದೇನೆ. ತೆರೆಸಿಬಿ ಬೋಡ್ತು ನೆನೆಗಳಿಗೆ ನೀರು ದುಂಬುದಲ್ಲ ಆಗುಡು ಉಂಟು. ಓಕೆ ಗೋಳಿ ಬಜೆ ಬುಕ್ಕ ಖಾರದೆಣ್ಣೆ ಗೋಳಿ ಬಜೆತ ಬಂದ ರೆಡಿ ಉಂಡು ಇಟ್ಟು
ಚಟ್ನಿ ನೆನಪೇಜ್ ಶನಿವಾರ ಮತ್ತು ಭಾನುವಾರ ಬೆಳಗ್ಗೆ 10 ಗಂಟೆಗೆ ಹಾಗೂ ಮಧ್ಯಾಹ್ನ 3 ಗಂಟೆಗೆ. ಇನ್ನಿಲ್ಲ ನಡತೊಂದಿಲ್ಲ ಗೋಲಿ ಬಜವ ಊರು ಬೋಂಡ ಗೊತ್ತಿಜ್ಜಿ ಸಪ್ಪ ದುರೋಪಿನಿಂದ ಶಾಖಂಡು ನಿಗ್ಲಿಗೆ ಊರಲ್ಲಿ ಜನ ಗಂಟೆ ಮುಟ್ಟ ಸುಮಾರು ಉಂಡು ಸಂದೆ ನಿಗ್ಲೆ ಗುಂಜಿ ತೋಚ್ಪೋಯಟ ಟ್ರೈನಿಂಗ್ ಮಿಲ್ಟ್ರಿ ದಾಕಲ್ನ ಟ್ರೈನಿಂಗ್ ಒಂದುಂಡು ಒಂಜಿ ಏಪ ಶುರು ಆತು ಒಂಜಿ ಏಪೋಡ್ದಿಂಜಿ ಕೂಡ ಒಂದುರ್ಲೇರು ಹೋದಾಂಡವು ಸಾಕಾಂಡು ಎಂಗಳು ಮತ್ತೆ ಜಿಮ್ಮು ಬೋಡುಂದುಜ್ಜಿ ಏರ್ ಪೂರ ಎನ್ನ ಗೋಲಿ ಬಜ್ಜೆ ಬುಡ್ನಿ ಅದು ಏರ್ ಪೂರ ಗೋಲಿ ಬಜ್ಜೆ ಉಡಿಯಾರು ಗೋಲಿ ಬಜ್ಜೆ ಬೇಗ ಬೇಗ ಬುಡ್ಲೆ ನಿಕುಲ್ಲ ಸತ್ಯ ಪನೋಡ ಎಂಕಲ ಗೋಲಿ ಬಜ್ಜೆ ಇಷ್ಟನೇ ಅತ್ತು ಅವು ಅಪ್ಪಗ ಪಪ್ಪ ಮಲ್ತೊಂದಿತ್ತೇರು ಇಜಿಂದ ಹೋಟೆಲ್ ಓಡೆಲ್ಲ ಪೋಂಡ ದೆತ್ತುಕೊರಂದಿತ್ತೇರು ಇಜಿಂದ ಅಮ್ಮ ಅವರ ಮಲ್ತೊಂದಿತ್ತೇರು ಅಮ್ಮ ಗೊತ್ತಿತ್ತು ಜಿ ಅಪರೂಪ ಪಪ್ಪನ ಪಪ್ಪ ಪಂಡ್ರೆ ಎಂಗ್ಲೇ ತುಂಬ ಹೋಟೆಲ್ ಇತ್ತು ಅಂಚ ಹೌದು ಗೋಲಿ ಬಜೆನ್ ತೂಂಡ ಒಂದಿತ್ತು ಜಂಗ ದ್ಯಾಪಲ್ಲೆ ಅಪ್ಪಗ ಬೇಟಕ್ಲು ಮಲ್ತದ್ದು ದಿವೊಂದಿತ್ತು ಅಂತ ತಿಂದ್ರೆ ದಸಿನ ಒಂದಿತ್ತು ತಿಂದ್ರಲ್ಲ ಇಷ್ಟತ್ತು ಜಿ ಇತ್ತ ಯಾನೇ ಮಲ್ಪುನು ಅಂಚ ಯಾನ್ ಮಲ್ಪುನಾಗೆ ಯಾನ್ ತಿನ್ನೋಡೆ ಹಬ್ಬನು ದಾಯ ಬಲ್ಲೆ ಏತು ಬಂಗ ಬುಡ್ದು ಮಲ್ಪ ನಮ್ಮ ಅಪ್ಪಾಗ ಟೇಸ್ಟ್ ಇಲ್ಲದ ಸರಿ ಎಡ್ಡೆ ಗೊತ್ತಾಗ ಬೇಟಕೋಲು ಮಲ್ತೀನಿ ಎಟ್ಟಿ ನಮಗೆ ಟೇಸ್ಟ್ ಗೊತ್ತಾಗುಜಿ ಗೊತ್ತಾಂಡೆ ಅಂಚ ನಿಕಲ್ಲ ಟ್ರೈ ಮಲ್ಪಲೆ ಓಕೆ ಯಾ ಮಲ್ತಿನ ಪೂರ ರೆಸಿಪಿ ನಿಕಲು ಟ್ರೈ ಮಲ್ಪಲೆ ಎಂಕ ಕಮೆಂಟ್ ಮಲ್ಪಲೆ ಯಾ ಮಲ್ತದೆ ಅಂದು ಓಕೆ ತೂಪಿನೆತ್ತು ಮಲ್ಪುಲೆ ರೆಸಿಪಿ ಓಕೆ ಹೆಂಕಲ ಬಲ್ಲೆ ಎಂಚೆತ್ತುಂಡು ಟೇಸ್ಟ್ ಪೂರ ಓಕೆ ಸಪ್ಪ ಹಿಂಗೆ ಬಚ್ಚಿಂಡು ಅಯ್ಯಯ್ಯ ಎರಾಂಡಲ್ಲ ಒಂಜಿತ್ತೆ ಆಪತ್ತು ಒಂದು ಎಮ್ಮಿ ಗಾಡಿಯ ನಕಲೆ ಮಿತ್ತಿಡು ಹೋಯಿರು ರಾವಂದಿತ್ತು ಮಿಲ್ಟ್ರಿದಾಗ ಓ ಮುಲ್ತಿರ್ದು ಟುಕ್ಕ ಕೊಣೋದು ಅಲ್ಪ ಟಕ್ಕಂದು ಬುರ್ತು ಎರಡ ಅತ್ತೆ ಆಂಡ ನಾನು 2 year ಪನಿಯರ 10 ನಿಮಿಷ ಉಂಡು ನಡ್ಕೊಂಡು ಪೋಪುನ ಆಂಡನ್ನೆಲ್ಲ ಒಂದು 20 ನಿಮಿಷ ಉಂಡು ಇಲ್ಲಿ ಎತ್ತಾರೆ ಮಗನ ಇಲ್ಲಾಡ್ ಬುರ್ದು ಇದೆ ಮಾಮಿ ಇಲ್ಲೇರು ಅಂಚ ನಾನು ನಿಖಿಲೆಗೆ ಇಲ್ಲಾಡ್ ತಿಕ್ಕು ಕಾಜಿಪ್ಪು ಗೊತ್ತುಜ್ಜಿ ಪೆಲಕಾಯಿಗೆ ಕಟ್ಟು ಮಲ್ದೊಂದಿತ್ತೇರು ಮಾಮಿ ಪೆಲಕಾಯಿದ ಕಾಜಿಪ್ಪು ಮಲ್ಪುರ ಗೊತ್ತುಜ್ಜಿ ಯಾನ್ ದಾದ ಗೊತ್ತುಂಡೆ ಎಲ್ಲ ಕಿನ್ನಿ ಪೆಲಕಾಯಿ ಪುಂಡತೆ ಐತ ಕಬಾಬು ಮಲ್ಪೊಡುಂದಿತ್ತೆ ಇಷ್ಟ ನೀನು ಆಪು ಜಂಕ್ ನನರ ಮಲ್ಪ ಖಂಡಿತ ಭಾರಿ ಶೋಕಾಪುನ್ ಗೊತ್ತುಂಡೆ ಹೊರ ನಿಪುಣ್ ಮಲ್ಪುಲೆ ಕಬಾಬು ಎಂಚ ಆಪುನ್ ಗೊತ್ತುಂಡ ಸೂಪರ್ ಆಪುನ್ ಕಬಾಬು ಇಂದು ಕೊಡೆ ಉಂಡತೆ ತುಯ್ಯರೆ ಮಾತ್ರ ಪೊರ್ಲು ವೇಸ್ಟ್ ಬಾಡಿಂದು ದೊಂಬು ಬುರುಲ ಇದಾಗುನು ಪಕ್ಕಡೆ ಪೊರ್ಲು ಮಾತ್ರ ಎಂಕ ವಾಯ್ಸ್ ಬರ್ಬೋದು ಅಮ್ಮ ಅಯ್ಯಪ್ಪ ಅಯ್ಯಪ್ಪ ರಾಮಪ್ಪ ಓಕೆ ಅಪ್ಪ ಬಾಯಿ ನಾನೇನು ಪಾತೇರಿಯಾಡ ನಾಲ ಇಲ್ಲ ಬಾಯಿಲ್ಲ ಅಂಟದು ಬಾಪುನು ಬಾಜಲ್ಲ ಬಾಪುನು ಓಕೆ ಬಾಯಿ ಎತ್ತು ಬೊಕ್ಕ ತಿಕ್ಕುವೆ ಇಲ್ಲೆತ್ತಿ ಬೊಕ್ಕ ಗುಜ್ಜೆ ಕಾಜಿಪ್ಪು ಗುಜ್ಜೆ